ಒಂಜಿ ಒಂಜಿ ಅಣ್ಣ ಇಂದು ಲಾಸ್ಟ್ ಇಂದು ಲಾಸ್ಟ್ ಯಾನ್ ಪಂಡೆ ಇರೇಕ್ ಯಾನ್ ಎಕ್ದಮ್ ಸ್ಟ್ರಿಕ್ಟ್ ಆಂಕರ್ ಇರೇನು ತೂನಕೊಂಡೆ ಗೊತ್ತಾಪುಂಡು ಇರು ಮಲ್ಲ ಸ್ಟ್ರಿಕ್ಟ್ ಆನ್ಸರ್ ಒಂದು ನಿಮಿಷ ಏನರಪ್ಪ ಪಾತಿದ್ದಿ ಪಂಡೆ hello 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 silver star एक मिनिट आता करता ಮುಂದುಂಡ ಅಣ್ಣ ಇದೇನು ಏತ್ ಏತ್ ಸರಿ ಪಾತಿರ ಸರಿ ಅಂಚತ್ಯ ಏನು ಕಟ್ ಮಾಡ್ತೈತಿ ಕಟ್ ಮಾಡ್ತೈತಿ ಇರಿಗೆ ಇಂಚಿನ ಬೋರ್ಡ್ ಬನ್ಲಿ ಅಣ್ಣ ಯಾಕೆ ಕೊಡ್ಬೇಡ ನಿಮ್ಮ ಸ್ಲಮ್ ಏರಿಯಾಡು ಮೂಸಂತ ಜಾಗ ಇರನ್ನ ಬುಧರ್ ಅಂಚತ್ತಿ ಅಣ್ಣ ಈತ ಪಾತಿರ್ತಾರೆ ನನ್ನೊಂಜಿ ಅಂತೈತಿ ಏ ನನಜ್ಜಿ ನನ್ನ ಫೋನು ಇರೇ ಗಂಟೆ ಹೇಳ್ತಂದು ಏ ನಿಖಲ್ನ ಜವನ ಆ ಫೋನು ನಿಜ ಅಣ್ಣ ಇರು ಬೇಜಾರು ಮನ್ಪೇರು ಬಲ್ಲೆ ಅಣ್ಣ ನೀ ಯಾನ್ ಇಂಕಿನ ಅಂದಕೇಂಡ ಯಾನ್ ನೆಟ್ ಪಾತಿರ್ನ ಮಾತ್ರ ಎಂಕದಳ ಬಂಜಿದಳ ನುಪ್ಪು ತಿಕ್ಕೊಂಡು ಒಂಜಿ ಕಿಲೋ ಅರಿಗೊನಪು ನೆಟ್ ಪಾತಿರ್ತೆ ಅವಡಣ್ಣ ನಿಕ್ಲೇನ್ ಚಾನಲ್ಗಳು ಇರು ತೆಲ್ತದ ಮಂಗೆ ಅನ್ಪಾರು ಯಾನ್ ಜನಕ್ಲೇನ್ ಪಾತಿರ್ದು ಮಂಗೆ ಅನ್ಪ ಅಣ್ಣ ಅಂಚತ್ತು ಒಂದೊಂದು professional professional programme ಜನಕುಲು ಪೂರ ತೂಪೆರು ಹಾಂ ಯಾನ್ ಯಾನ್ ಪತ್ತೆ ಅಂಚತ್ತು ಇರಿ ಬೇಜಾರಾಪುಂಡು ಬರ್ಚು ಓಕೆ ಓಕೆ ಗಿಪ್ ಪಾತೆ ಜನ ಬೊಕ್ಕ ಪನ್ಪೇರಾಗ hello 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 silver ಹಾಂ ते हांव फोन कट केले घालो ताय म्हणजे हांगा दुसऱ्यांनी मिटिंगार आहले तेसे वय वय क्रिसमसाक हांव येवनाय बेस्ट जाल्यार वय काळोख जाला आतां हांव थंयतान हांव मुडगेरे गेल्ले न्हय थंयतान येताना वेळ जाला गम्मा तेजी सेकडान आयल्या तेजी तेणी जिल्ली रोशन तेणी आयल्या ती आं ते निशाणाचे बायल कशें आसा गुरवार गी उकले या काजार जावन कितले टायम जाल्ले ओ 4 महिने जाले आतां ते गुरवार न्ही काय तो बरो छोडो तो मात्र निशान एक एक छोडू भुरगें जायचे तर त्याला कळटा कळलें बोंग म्हणून हय जाय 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 हांव फोन करता चलो जालें ते जिल्ली सांग हांव तेका विचारलां हांग जाय ते हांव पोरवा ब्रेस्तार येता जाय जाय बो एकटी फोन धर एकटी बोडकीच्या पुता ಉಳೋನು ಉತ್ತಾಸ ಬಿಸ್ನೆಸ್ ಅತ್ತಿ ನಮ್ಮ ಚಕ್ಕಂದ ಹಾಕೊಂಡು ಅತ್ತ ನಮ್ಮ ನೇಬರ್ ಮಕ್ಕಳು ನೇಬರ್ ಬೊಕ್ಕಲ ಪಾತಿರ್ದುಲ್ಲ ಬೊಕ್ಕಲ ಪಂಡ ಆಯ್ ಕೂಡ ಫೋನ್ ಮಲ್ತಿಜೇನ ಐದು ಫೋನ್ ಮಾತಿಲ್ಲ ಒಂಜಿ ಲಾಸ್ಟ್ ಅಲ್ಲಿ ಆಯ್ನ ನಿಂದ ಆಯ್ನ ಟ್ರಾಫಿಕ್ನ ಫೋನ್ ಒಂಜಿ ಮಾತು ಬೊಕ್ಕ ಇರ್ನ ಎಂಚಿನ ಧನ್ಯವಾದ ಎಂಚಿನ ಎಂಜಿನೆಲ್ಲ ಕೊರ್ಲಿ ಹೆಂಗೆ ಪರ್ಚವು ಅವೇ ಹಲೋ ರಫೀಕ್ ನೀ ಔಡಲ್ಲಲ್ಲ ಬಂದರು ಇಲ್ಲಿ ಇನ್ನು ಮೀನಿಲ್ಲಲ್ಲ ಏ ಐಲ ಮತ್ತುಂಡ ಅದು ಇಲ್ಲೇ പിന്നെന്തില്ല ഏട്ട നിന്റെ നെഞ്ഞിക്ക് വെക്കോക്ക അതൊന്നും വേണ്ട ഇതല്ല നല്ല ഔത്തുക്ക് മത്തി ഉണ്ടെങ്കിൽ കൊടുത്തു വരാം കൊടുത്തു പോണ്ടേ ഞാൻ പൈസ പിന്നെ അവിടെ ഇവിടെ കാമത്തര പീടിയ കൊടുക്കലേ നീ അവിടുത്തെ എടുത്തോ ആവില്ലേ അല്ല ആവും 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 ഞാൻ പിന്നെ പോകുന്ന ഫോണാക്കണേ ആ ആയ ഇതല്ല നീ ഒന്ന് ദൈജോൾട്ട് പോയിരല്ലേ റഫിക്ക ആ അങ്ങ ഞങ്ങളെ ഇവിടെ ഔത്തർ വന്നര് ആ ആയി ആയി ആയി